ಮುಂಡಪ್ಪಣ್ಣ ಈರು ಸಮಾಜಗೆಡ್ಡೆ ಬೇಲೆ ಮಂತಿನಾರಿ ಬ್ರಿಟಿಷರ ಹೋರಾಟ ಮಂತಿನ ಸ್ವಾತಂತ್ರ್ಯ ಹೋರಾಟಗಾರ ಈರು ಇನಿ ನಮ್ಮ ದೇಶ ದಾದಾ ಒಂದುಂಡಿವಿ. ತುಲನಾರಾಯಣ ಇಂಕ್ ಕೈತಲ್ ಕೈತಲ್ ಸೊನ್ಪ ವರ್ಷ ಪ್ರಾಯನ್ ಯಾನ್ 17 ವರ್ಷ ಪ್ರಾಯಡುಪ್ಪುನಗ ದೇಶಡು ಸ್ವತಂತ್ರ ಬೋರಾದ್ ಗಲಾಟೆ ಲಕುಂಡು. ಅಪಗ ಮಹಾತ್ಮ ಗಾಂಧೀಜಿ ಕಚ್ಚೆ ಕಟೊಂದು ಪುಗೆಲ್ ಸಾಲ್ ಪಾಡೊಂದು ಒಂಜಿ ಬುಡಿಟ್ ಪೋನಗ ಯಾನ್ ತರೆಕ್ ಮುಂಡಸ್ ಕಟೊಂದು ಕುಡ ಒಂಜಿ ಬುಡಿಟ್ ಪೋಯೆ. ದಾಯೆಗೆ ನರ್ತೆ ಬೈಜಾರ್ನ ಅತ್ಯ ಬ್ರಿಟಿಷೆರ್ಡ ಉಡ್ಯರೆ ಯಾನೊರಿ ಸಮಾಜ ಸೇವಕಿ ಸ್ವಾತಂತ್ರ್ಯ ಹೋರಾಟಗಾರೆ ಅಂಡ ದಾದ ಮಲ್ಪುನು ಪನ್ ಎಂಕ್ ರಡ್ಡು ಜೋಕುಲು ಪೊಣ್ಣಾಂಡಲ ಮದಿಮೆ ಎಡ್ಡೆ ಸಾದಿಗ್ ಬೂರಿಯಾಲ್ ಆಂಡ ಎಂಕ್ ಆನನನೇ ಮಂಡೆ ಬೆಚ್ಚ. ಆಯ್ ದೇಶಗೆಡ್ಡೆ ಪ್ರಜೆ ಆವೊಡು ನಮ್ಮ ದೇಶದ ಗಡಿಗಾಪೊಡು ದೇಶಗೆಡ್ಡೆ ಸೈನಿಕೆ ಆವೊಡು ಪಂಡುದು ಆಸೆ ಮಲ್ತೆ ಆಂಡ ದಾದ ಮಲ್ಪುನು ಪನ್ ಆಯ್ಗ್ ಬರವೇ ತರೆಗ್ ಬತ್ತಿಜಿ. ದೇವೆರ್ ಇಂಚಲ ಮಂತೆರ ಬೊರ್ಚಾಂದಿನ ದೋಸ್ತಿನಕುಲ್ನೊಟ್ಟಿಗೆ ಸೇರ್ದ್ ಗಾಂಜಾ ಡ್ರಗ್ಸ್ ಪಂಡುದು ಬಲಿಯೆ ಎನ್ನ ಮಾನ ಮರ್ಯಾದಿನ್ ಮೂಜಿ ಕಾಸು ದೆತ್ತು ಪಾಡಿ. ನಮ್ಮ ದೇಶವು ಸ್ವತಂತ್ರ ದೆತ್ತುಕೊರ್ನ ಮಹಾತ್ಮ ಗಾಂಧಿ ಅತ್ಯ ನಮ್ಮ ದೇಶವು ನಿಜವಾಯಿನ ಸ್ವಾತಂತ್ರ್ಯ ಏಪ ತಿಕ್ಕುನು? ಯಾಪ ಒಂಜಿ ಪೊಣ್ಣು ರಾತ್ರೆ 12 ಗಂಟೆಗ್ ಏಪ ಸ್ವತಂತ್ರವಾದ ಮಾರ್ಗ ನಡಪೊಲ ಆನಿ ನಮ್ಮ ದೇಶವು ನಿಜವಾಯಿನ ಸ್ವಾತಂತ್ರ್ಯ. ಈರ್ ದಾದನ್ ಬರ್ ಮುಂಡಪ್ಪ ಅಣ್ಣ ಪದರ ಅಂಟ ಬುಡ್ಲೆ ಇತ್ತದ ಪೊಣ್ಣುಲು ಪುಲ್ಯ ಮುಟ್ಟಲ ಪೋಂದಿಜ್ಜಾರ ನಮ್ಮ ಸ್ವತಂತ್ರವಾದುಲ್ಲ. ತುಲನಾರಾಯಣ ಇಂಕ್ ಪೊಂಜೋಕುಲು ಪಂಡ ಬಾರಿ ಮೋಕೆ ಅಂಚೆನೆ ಗೌರವಲ ಉಂಡು. ರಂಗೋಲಿ ಪಾಡುನ ಬಿರೆಲು ಕಂಪ್ಯೂಟರ್ಡ್ ಗೊಬ್ಬುನಗ ಮಸ್ತ್ ಖುಷಿ ಆಪುಂಡು. ಆಂಡ ದಾದ ಮಲ್ಪುನು ಪನ್ ಇತ್ತೆದ ಪೊಂಜೋಕುಲು ವಿದ್ಯಾಭ್ಯಾಸ ಪಂಡುದು ಕಾಲೇಜಿಗ್ ಪೋದು ಸಾದಿ ತತ್ತೊಂದುಲ್ಲ. ಪಬ್ಬು ಬಾರು ಪಂಡುದು ಪರ್ದು ಅರ್ಧ ಚಡ್ಡಿಡ್ ತಿರ್ಗುದು ಮಾರ್ಗೋಡು ಬೂರ್ನಗ ನಾಚಿಗೆ ಆಪುಂಡು. ಒಂಜಿ ರಡ್ಡು ಪೊಂಜೋಕುಲು ಮಲ್ತಿನ ತಪ್ಪುಗು ಇಡೀ ಪೊಣ್ಣ ಸಂತಾನನೇ ತರೆ ತಗ್ಗಾವ್ ಲೆಕ್ಕಾತುಂಡು. ನಮ್ಮ ದೇಶದ ಸ್ಥಿತಿ ಓಡೆಗ್ ಎತ್ತುಂಡು ತೂಲ. ಪಂಡ್ರೆ ಪಂಡ ಮಸ್ತುಂಡು ನಾರಾಯಣ ಪೋಯ್ ಬಂಜಿ ರಡ್ಡು ರಡ್ಡು ಪಾಡ್ಗ. ಆವು ಆವು ಮುಂಡಪ್ಪಣ್ಣ ಮುರಂದ ಮೀನು ಕೊಟ್ಟಿಗೆ ಒರಿದಿನ ಬಜ್ಜಿ ಬಿಜ್ಜಿನ ಗತಿಜ್ಜಿ I ಕೊಟ್ಟಿಗೆ ಹೋತಿ ನ ಸಾಧನೆ ರೀತ ಪೂರ ಮಂತ್ ಬಾಡಿ ನನ ಏರ್ನ ತಿಗಲೆ ದಿವೊನ್ನೆನ. ನಿನ್ನ ಪೊಪ್ಪ ತಂಡಸ್ ಮುಂಡಪ್ಪಿ ತಂಡಸ್ ಮುಂಡಪ್ಪೆ ಎತ್ಮೇವು ಮುಂಡಾಸ್ ಮುಂಡಪ್ಪಿ ಮನ್ಪಂದು ಕುಲ್ಲು. ಅಲೇ ಮುಂಡಪ್ಪಣ್ಣ ಇರ್ನ ಮಗಿ ಲೋಕೇಶ್ ಯಾರು ಆಯ್ನ ದಾದ ಅವಸ್ಥೆ ಏ ಬರ್ಪಿನ ಪೊರ್ಲು ತುಲ್ಲೆ. ಮೆಲ್ಲ ಬರೋದು ಗೊತ್ತಲ್ಲ ಅಮ್ಮೇರೆ ಗೊತ್ತಂದ್ರೆ ಒಂಜಿ ಇಂಚಿನ ದೈ ಮಾರ ಅಯ್ಯೋ ಬರ್ಪುಂಡು ಇಂಚಿನ ಗಟ್ಟಿ ಉಂಡು ಮಾತ್ರ. ಅಯ್ಯೋ ಪೋದೆವು ತಿರ್ತು ಬುಡ್ದು ಲಕ್ಕ ಸಣ್ಣ ಜನ ಆ ಜನ ಲಕ್ಕನೆ ಬಾರಿ ಬಂಗಡಿಗೆ ವೆರಿ ಬುಲ್ಲು ಪುಲಿ ನಮ್ಮ ಒಯ್ ಅಮ್ಮೇರಿಗೆ ಬರ್ತೀನಿ ಗೊತ್ತೇ ಇರಬಲ್ಲೆ ಮనీ ಪಲ್ಲೆ ಹುಲ್ಲು ಪಂಡ ಕೇರ್ವೇನಿ. ಇಂಬೆ ಗೊತ್ತು ಮಾಪೇನ ಅಮ್ಮ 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 ಓ ಇಂಬೆ ಪೋಯೇನ ಮೇ ಪೋಡಿಗೆ ಅಪ್ಪ ಇಂಬೆ ಮೂಲೆಲ್ಲೇನ. ಆ ನಾರಾಯಣನ್ನೇ ನಮಸ್ಕಾರ. ನಮಸ್ಕಾರ ದಾನೆ ಮಾಲುನು ಆ ಜನ ಗೊತ್ತಣ್ಣ ಅವು ಮಾಲು ನೆತ್ ಅವು ಮಾಲವನಿ ಪಣ್ಣಕ ಇನಿ ಏನ ಬರ್ತಡೆ ಬೊಕ ಸ್ವತಂತ್ರ ಲಾತಿ ಅಂಚ ಕೋಡೆ ಅವನ ಫ್ರೆಂಡ್ಸ್ ಮತ್ತೆ ಸೇರಿದು ಕೇಕ್ ಕಟ್ ಮಲ್ತೀರು ಅಂಚ ಅಕ್ಲೆ ಕೊಂಚ ಇಲ್ಲಿಯ ಪಾರ್ಟಿ ಕೊರ್ನಿ ಫುಲ್ಲು ಜಾಲಿ ಜಾಲಿ ಜಾಲಿ. ಪನ್ಲಕ ವಿಶ್ ಮಲ್ಪುನ ಕ್ರಮ ಇಜ್ಜೆ ನೀಟ್ ಮೋನೆಡ್ನಲ ಮೀಸೆ ಕೊಡಿದೀಜಿ ಉಪಾಡು ಉಪಾಡು ಎಡ್ಡೆಡು ಉಪ್ಪುಲೆ. ತುಯ್ಯನ ನಾರಾಯಣ ಎನ್ನ ಮಗಕ್ಕೆ ಎಡ್ಡೆ ವಿದ್ಯಾಭ್ಯಾಸ ಕೊರ್ದು ಆಯ್ನ ದೇಶದ ಎಡ್ಡೆ ಪ್ರಜೆ ಮಲ್ಪೊಡು ಪಂದ್ ಮಸ್ತ್ ಆಸೆ ಮಲ್ತೆ. ಆಯ್ನ ದೇಶದ ಸೈನಿಕೆ ಮಲ್ಪೊಡು ಪಂದ್ ಏತೊಂಜಿ ಆಸೆ ದೀಯೆ ಆಂಡ ದಾದಯೆ ತುಯ್ಯಾನ. ದಾದಯೆ ಪರ್ಪಿನೀಟ್ ಕೋಡ್ ದಟ್ಟದೇಟ್ ಗಾಂಜಾ ಒಯ್ಪುನೀಟ್ ನಂಬರ್ 1 ಅದೇ ಮೇ ತೂಲ ಲೋಕೇಶ ಅಮ್ಮೇರ್ನ ಮನಸ್ಸು ಬೇನೆ ಕೊರಡ. ಎಂಕುಲು ಶಾಲೆ ಪೋಂದುಪ್ಪುನಗ ಒಟ್ಟ ಚಡ್ಡಿಡ್ ಒಂಜಿ ಯೂನಿಫಾರ್ಮ್ಡು ಒಂಜಿ ವಾರ ಶಾಲೆ ಪೋಂದಿತ್ತ ಅವಲ 5 ಕಿಲೋಮೀಟರ್ ನಡ್ತೊಂದು. ಇತ್ತದ ಜೋಕ್ಲೆಗ್ ಇಲ್ಲದ ಗೇಟಿಗೆ ಕಾರ್ ರಿಕ್ಷಾ ಬರ್ಪುಂಡು ಶಾಲೆಲ ತೊಂಪಾಯರೆ. ನಮ್ಮ ದೇಶದ ಪರಿಸ್ಥಿತಿ ಓಡಿಬಿಡೆತ್ತನು ತೂಲ. ಎಂಕುಲು ಗಂಜಿ ಉಂಡುದು ಸ್ವಲ್ಪ ವರ್ಷ ಮುಟ ಜೀವನನು ಎತ್ತಾಯ ನನ್ನ ದೇವರಿಗೆ ಬುರ್ತಿನ. ಆಂಡ ಇತ್ತದ ಮನುಷ್ಯರಿಗೂ 35-40 ವರ್ಷ ಆನಗನೆ B P sugar heart attack ಅನ್ ಸುರು ಆತುಂಡು. ಐತೆ ರೇಟ್ ಕೊರೋನಾಲ ಬೇತೆ ಇತ್ತೆ ಗಂಜಿ ವನಸು ಏರು ಮಲ್ಪೇರು ಬಿರಿಯಾನಿ ಕಬಾಬು ಫ್ರೈಡ್ ರೈಸ್ ಬಂದು ಚೈನಾದ ಫುಡ್ನೇ ಬಲಿಯಾತೀರ್ ತನ್ನ ಆರೋಗ್ಯನೇ ಹಾಲ್ ಮಂತೊಂದಿರ್ ಪುಟ್ಟುನಲ ಗಂಗಾಸಾರ ಸೈತುನಲ ಗಂಗಾಸಾರ ಲತ್ತು ಜವನೀರು ಜೀವನನೇ ಹಾಲ್ ಮಂತೊಂದಿರ್. ಒಂದು 21ನೇ ಶತಮಾನ ಕಾಲ ಬದಲಾತು ಕಾಲಗ ತಕ್ಕ ಕೋಲ ಕಟ್ಟು ಅದಮೆ ಕಾಲ ಬದಲಾತನು ಕಾಲ ಬದಲಾತನು ಕಾಲೊಂದೂರ್ದು ದಾಲ ಪ್ರಯೋಜನ ಇಜ್ಜಿ 73ನೇ ವರ್ಷದ ಸ್ವಾತಂತ್ರ್ಯೋತ್ಸವಡು ಬದಲಾಯರೆ ನಿಕ್ಕೊಂಜ ಅವಕಾಶ ಇನಿರ್ದು ಬೊಕ್ಕ ಈಲ ಬದಲಾವೋಡು ಈ ಪ್ರಜಾಪ್ರಭುತ್ವ ದೇಶಡು ಈ ಎಡ್ಡೆ ಪ್ರಜೆ ಆವೋಡು ಈ ಊರುಡು ಈ ಎಡ್ಡೆ ನರಮನೆಯಾದ ಬದುಕೋಡು ಓಲು ಅನ್ಯಾಯ ಆಪುಂಡ ಅವಿನಿ ಎದುರಿಸಾವೋಡು ಗಾಂಧೀಜಿನ ರಾಮರಾಜ್ಯದ ಕನನು ನಿಜ ಮಲ್ಪೋಡು ಖಾಲಿ ಪರ್ದು ಜಾಲಿ ಮಲ್ಪುನತ್ತು ನಿಕುಲು ಒಂಜೊಂಜಿ ಜವನೇರು ಒಟ್ಟಾದು ದೇಶಗು ಬೋಡಾದು ಬೇನೋಡು ಅಪಗ ನಮ್ಮ ದೇಶ ದುಂಪೋಪುಂಡು. ಪೋಪ ನಾರಾಯಣಣ್ಣ ನಿಕುಲು ಪಂಡಿನ ಪಾತೆರ ಸತ್ಯ ಬದಲಾಪೆ ಈ ಭೂಮಿ ಅಪ್ಪೆಗು ತರತಗ್ಗಾವೆ ಗುರು ಹಿರಿಯರ್ನ ಪಾದಗು ಅಡ್ಡಬೂರ್ವೆ ಯಾಲ್ನ ಬದಲಾದು ಈ ದೇಶದ ಎಡ್ಡೆಪ್ಪುಗು ಎಂಕುಲ್ಲ ಕೈ ಜೋಡಿಸಾವ ಮಾತೃಭೂಮಿಗ್ಲ ಈ ದೇಶಗ್ಲ ಬೋಡಾದು ಎಂಕುಲ ಜೀವನು ತ್ಯಾಗ ಮಲ್ಪ ಖಂಡಿತವಾದ್ಲು ಎಂಕುಲು ಬದಲಾಪ ಪಪ್ಪ ಎಂಕ್ಲಿಗ್ ಆಶೀರ್ವಾದ ಮಲ್ಪುಲಿ ಮುಂಡಾಪಣ್ಣ ಇರ್ನ ಮಗೆ ನನ್ನ ದುಂಬಗಿಂಚ. ಎಂಚ?